ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಯಾನೊಂಜಿ ಎಗ್ ಕರಿ ರೆಸಿಪಿ ತೋಜಾಂದುಲ್ಲೆ. ಈಸಿ ಅದು. ಒಂತೆ ತಾರಾಯಿ, ಅರ್ಧ ನೀರುಳ್ಳಿ, ಮೂಜೆಸಲು ಬೆಳ್ಳುಳ್ಳಿ, 2 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ, ಚೂರು ಜೀರಿಗೆ, ಒಂತೆ ಮೆತ್ತೆ, ಒಂತೆ ದಾಸೆನಿ, ಇಂದು ಕಡಯರೆ, ಬೊಕ್ಕ 2 ತುಂಡು ಚಕ್ಕೆ. ಇದು ಸಾಮಾನು ಪಾರ್ದಿತ್ತೆ. ಚೂರು ಮಂಜಲ್, ಚೂರು ಪುಳಿ, ಚೂರು ಉದ್ದದ ಮುಂಚಿ 4-5 ಐನು, ಐನೇರ್ದಾಜಿ ಕುದ್ಯದ ಮುಂಚಿ ಜಾರ್ಗ್ ಪಾರ್ದಿತ್ತೆ. ಇತ್ತೆ ಇಂಚ ಸಣ್ಣ ಕಡೆಯೋಡು ಇಟ್ಟಂಜಿ ಪಾತ್ರೆಗೆ ಚೂರು ಎಣ್ಣೆ ಪಾರ್ದು ಒಗ್ಗರಣೆ ದಿಯೋಡು. ನೀರುಳ್ಳಿ, ಟೊಮೆಟೊ, ಒಂದು ಬೇಸೊಪ್ಪುಲ ಪಾಡೊಲಿ. ಪಾಡ್ದಿಚ್ಚಿ ಬೇಸೊಪ್ಪು ಚೂರು ಫ್ರೈ ಮಂತದಾಯಕ ಮತ್ತು ಬಾಡೋಡುಂಡು. ಐದು ಬೊಕ್ಕ ಕಡೆನ ಅರೆಪು ಪಾಡ್ದು ಏತು ನೀರು ಬೋಡು ಅದ ಮಂತದು ಕೊದಿಯರೆ ದಿಯೋಡು. ಚೂರು ಉಪ್ಪು ರುಚಿಗೆ ಏತು ಬೋಡು ಅದು ಉಪ್ಪು ಪಾಡ್ದು ಎಡ್ಡೆ ಕೊದಿಯರೆ ದಿಯೋಡು. ಚೂರು ನೀರು ಪಾಡ್ದು ಚೂರು ತೆರ್ಪು ಮಂತದ. ಇತ್ತೆ ಅರೆಪು ಕೊದಿಯೋಂಡು ಇತ್ತೆ ಆಜಿ ತೆತ್ತಿ ಪಾಡ್ನೆ. ಆಜಿ ತೆತ್ತಿ ಪಾಡ್ದಾಯ್ನಿ ಎಡ್ಡೆ ಕೊದಿನಾಗ ದೂರ ದೂರ ತೆತ್ತಿ ಪಾಡೋದು ಎಡ್ಡೆ ಟೇಸ್ಟ್ ಆಗ್ತದೆ ಕಜಿಪ್ಪು. ಇಂದು ಮಲ್ಪೆರ್ಲ ಈಸಿ ಬೊಕ ರಪ್ಪ ಆಪುಂಡ್ಲ ಕಾಂಡೆ ಮತ್ತು ಟಿಫಿನಿಗೆ ಕೊನೆರೆಂದು ಈಸಿ ಆಯ್ನ ರೆಸಿಪಿ. ಈ ರೆಸಿಪಿ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೂಪುನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪದು ತೂಲೆ. ಅಂಚೆನೆ ಶೇರ್ ಮನ್ಪಲೆ ವಿಡಿಯೋನು. ಲೋ ಫ್ಲೇಮ್ ಹೊಡೆದು ಕೈಲ್ ಪಾಡಿರ್ ಬಲ್ಲಿ ಐದು ಬೊಕ್ಕ ಮೈತದಾಯಕ ಮೆಲ್ಲ ಕೊದಿತೊಂದು ಉಪ್ಪಡಿತೆ. ಕೊತ್ತಂಬರಿ ಸೊಪ್ಪು ಪಾಂಡು ಇತ್ತೆ ಕಜಿಪು ರೆಡಿ ಆಂಡು ಎಂತ ತೋಜಾವೆ ಇಂಚ ಬತ್ತದಂಡು. ಓಕೆ, ಎಲ್ಲದ ವೀಡಿಯೋ ತಿಕ್ಕುವೆ. ಬಾಯ್.